ಎಂಕಲ್ ನಾ ವಂಚನಲ್ಲ ಸಾಯಿನಲ್ಲ ಡಿನ್ನರ್ ಟೈಮ್ ವಂಚನ ಇನ್ನಿ ಸಾಯಿನೊಟ್ಟಿಗೆ ಸ್ಲೀಪ್ ಓವರ್ ಹಾಂ ವಂಚ ಸಾಯಿನಲ್ಲ ವಂಚನಲ್ಲ ಡಿನ್ನರ್ ಪಾರ್ಟಿ ಅವನು ಎಂಕ್ಲಾಗಿಜ್ಜಾ ನಮಸ್ಕಾರ ಮಾತೆರೆಗ್ಲ ಇನಿ ಫ್ರೈಡೇ ಅಂಚ ಎಂಕಲ್ನ ಗೀತ ಬೊಕ್ಕ ಅಣ್ಣನ ಫೋಟೋಶೂಟ್ ಆವೊಂದುಂಡು ಮೆಟರ್ನಿಟಿ ಶೂಟ್ ಅಂಚ ಕಾಂಡ ಬೇಗಲ ಕೊಂದು ಬೈದ ಸಾ ಇಲ್ಲಡುಲ್ಲೆ ಒಂದು ಪ್ಲೇಸ್ ಮಾತ್ರ ಮಸ್ತ್ ಶೋಕುಂಡು ಎನ್ನಲ ಮೆಟರ್ನಿಟಿ ಶೂಟ್ ಮುಲ್ಪನೆ ಆತೀನಿ ಮಿನಿ ಫಾರೆಸ್ಟ್ ಎಂಕಲ್ನ ಏನಿತ ಫೋಟೋಗ್ರಾಫರ್ ಮಿಸ್ಟರ್ ಸಾಗರ್ ಸಾಯಿಗೆ ನಿಕ್ಲೆಗ್ ಎಂಟರ್ಟೈನ್ಮೆಂಟ್ ಬ್ಯಾಕ್ಗ್ರೌಂಡ್ ಎಂಗ್ಲ ಹೀರೋ ಹೀರೋಯಿನ್ ಫೋಸ್ ಕೊಡೊಂದುಲ್ಲೆರ್ ಎಂಕ್ಲ್ನ ಫೋಟೋಗ್ರಾಫರ್ ಮಿಸ್ಟರ್ ಸಾಗರ್ ಶೆಟ್ಟಿ ಏನಲ್ಲ ಪಂಡ್ರಂಡೆ ಹಾಂ ಎಂಕಲ್ನ ಫೋಟೋಶೂಟ್ ಮಾತಾಂಡ ಇಲ್ಲಪ್ಪ ಒಂದುಲ್ಲ ಬ್ರೇಕ್ಫಾಸ್ಟ್ ಇಜ್ಜಿ ದಾಲಿಜ್ಜಿ ಖಾಲಿ ಫೋಟೋಗೆ ಪೆರ್ನೆ ಒಯ್ದೀನಿ ಇಲ್ಲೇ ತೊಂಬೈದೀನಿ ಅಣ್ಣೆ ಕಾಣೆ ಒಂದು ದಾಲದೆ ತುಗುರ್ಪುಜೇರ್ ಖಾಲಿ ಫೋಟೋನೇ ಗೆಪ್ಪ ಅಂತಲೇ ಇಂದು ಪ್ಲೇಸ್ ಬಹರೆಂಡುಪ್ಪನಕ್ಲೆ ಫೋಟೋ ಗೆಪ್ಪರೆ ಪೂರ ಇತ್ತಂಡ ಮಸ್ತ್ ಎಡ್ಡೆ ಶೋಕುಂಡು ಆಂಡ ಕಾಂಡೆ ಬರೋಡು ಬೊಕ್ಕ ದೊಂಬು ಬತ್ತಿ ಬೊಕ್ಕ ಫೋಟೋಸ್ ಪೂರ ಎಡ್ಡೆ ಬರ್ಪುಜಿ ಎಂಕಲ್ನ ಐನಿತ ಫೋಟೋಗ್ರಾಫರ್ ಮಿಸ್ಟರ್ ಸಾಗರ್ ಶೆಟ್ಟಿ ಮುಲ್ಪ ಒಂಜಿ ಫಾರ್ಮ್ ಉಂಡು ಸಾಗಡ ಪನ್ಪಿನಿಲೆ ತೊಂಕೊನೊಲ್ಲೆ ವೆಜ್ ಏನಾನ್ ಪಿನಿ ಸೊಪ್ಪು ಪೂರ ಇತ್ತನ ಗೆತ್ತೊನೊಲ್ಲಿಂದ ಗೊತ್ತುಜಿ ಕೊರ್ಪೆರ ಅಂದ ಮೀನುಂಡುಗೆ ಮುಲ್ಪ ಫಾರ್ಮ್ಗೆ ಬತ್ತ ಏನ ಪಾಲಕ್ ಉಂಡುಗೆ ಬೊಕ್ಕ ಏನ ಪನ್ಪಿನ ಬದನೆ ಉಂಡುಗೆ ಬೊಕ್ಕ ಏನಾನ ಒಂಜಿ ಉಂಡು ಪಂಡೆರೆ ಎಂಕ್ ಅರ್ಥ ಇಜಿ ಬೊ ನಡಪೆರ ಬೊಂಗ ಮುಲ್ ಇದೇ ಬೊಕ್ಕ ಫಾರ್ಮ್ ಏನ ಪರ್ಫ್ಯೂಮ್ ಪಾಡ್ದಿ ಪೆರ ಅರೆ ವಾಸನೆಗೆ है उसमें ಅಲ್ಪಡ್ದು ಕೊಯ್ದು ಕೊರೊಂದುಲ್ಲೆರ ಹಾಂ ಸ್ಪ್ರಿಂಗ್ ಆನಿಯನ್ಲುಂಡು ಪಾಲಕ್ ಉಂಡು ಒಂದು ಮಿಂಟ್ ಲೀವ್ಸ್ ಒಂದು ಬಹರೆಯಿಂದ ಸಿಟ್ಟಿತ ಪಿದೈ ಉಪ್ಪುನು ಓಲು ನೂರ್ಗೆ ಹಾಂ ಅಂದ್ಯಾ ನೂರ್ಗೆ ಸೊಪ್ಪುಲುಂಡು ಇಜ್ಜಪ್ಪ ಟೊಮೆಟೊ ಉಂಡು ಟೊಮೆಟೊ ಆತುಂಡು lettuce ಎಂಗಲನೆ ಓಲ್ ಪೌಂಡ್ ಕುದುರೆದ ಪಿ ಸೀದಾದಣ್ಣ ಕೈ ತುಳಗೆ ಮೂಸುದು ಮಣ್ಣು ವಾಸನೆ
పదిపై అనిపినదా ఇక పదిపై ఇందదే बस 3 पीस चलेगा 3 पीस हाँ हाँ बस आके देगा हाँ और एक ले लो बस थैंक यू धनिया हाँ धनिया बीट्रूट ವೆಜ್ಜಸ್ಗೆ ತೊಂಡ ಅವು ಇಂದು 10 ರೂಪಾಯಿ ಕಾಡು ತುಪ್ಪುಗೆ 10 ರೂಪಾಯಿ ಸೊಪ್ಪಣ್ಣೆ ಬೈದೆ ಸೊಪ್ಪಣ್ಣೆ ಅಂಕಲ್ ಕಾರ್ನ್ ಪಾರ್ಟಿ ಮಂಚು ಚಿಯರ್ಸ್ फोटोगे पण पुरेर मला आले पण सुपर ಎನ್ನ ಬಾಬು ఏనండి సాయి ఏనండి ಸಾಯಿ ನಾ ವ್ಯಾಕ್ಸಿನ್ ಇತ್ತಂಡ ವ್ಯಾಕ್ಸಿನ್ ಹಿಡ್ದು ಪಿದಾಯಿ ಬತ್ತಿ ఒక ಜನ ಚೇಂಜ್ ಆಯ್ ಸಾಯಿ ಏನమంತೀರಿ ರೇಗ ಡಾಕಮ್ಮ మీ ಕೊರ್ನೆ ಏನಂಡ ಓಲಪ್ಪ ಪ್ಯಾಂಪಿಡತ್ತಿಡೆ ಮಂತೀನಿ ಇಡೆ ಬೇನಂಡಿ ರೇಗ ಆಯಂಡೆ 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 ಪೇಪರ್ ಹತ್ತಾವ ಪ್ಲಾಸ್ಟರ್ ಪಾರ್ದಿನಿ दै आयंडे रे ग आयंडे साई दादे नाटक ड्रामा बॉय आत बेने जाओ खाली उंजी वैक्सीन कैंडी एर करनी डॉका करिए रे हाँ बुरन सॉरी बतला कैंडी एर करनी साई